ಅಣ್ಣ ಈರ್ತು ಇನ್ನ ಬೇತೆ ಕಾರ್ನಿಕಲ್ ಪುರ ಅಲ್ಪಾತಿನ ಈರ್ನ ಗೊತ್ತು ಎನ್ನ ತೂಯಿನ ಕಾರಣಿಕ ಮಂಡ ಎಂಕ್ಲು ಜೋಕುಲು ಪುನಗ ಎನ್ನ ಅಮ್ಮ ಎಂಕ್ಲು ರಾತ್ರಿ 11 ಗಂಟೆ ಮಟ್ಟ ಜಾಲ್ಡ್ ಕೈ ಹಾಕುನು ಪಂಡಪ್ಪ ಎಂಕ್ಲೆ ಮಲ್ಪು ರಾತ್ರಿ ಕೈ ಹಾಕನಾಗ ಎಂಕ್ಲ ಮಿಷಿನ್ ಇಜ್ಜಿ ಎದುರುಡೆ ನಡ್ತೊಂದು ಹೋಗೊಂದು ಪುಣು ಪಿಲಿ ಎಂಕಲ ಜಾಲ್ ಗೊತ್ತು ಪಡ್ಡ ಎಲ್ಲಡೆ ಅವು ತೆಯ್ಯೋಡು ಎಂಕಲ ಜಾಲ್ಡ್ ಇದ್ದಿನ ಒಂದಿತ್ತೆ ಅವಕ್ಲು ಬಟನಗಳು ಕೊನನಾಗ ಒಂದಿತ್ತೆ ಸಾಮಾನು ಅವೇ ಸಾಮಾನು ಯೂಸ್ ಮಲ್ಪರೆ ಪಾಡೋದು ಅಪ್ಪಾಗ ಎಂಕಲ್ನ ಜಾಲಡು ಜತ್ತೊಂದು ಪಿಲಿ ತೂತಾರೆ ಕಣ್ಣಾರೆ ಎನ್ನ ಅಪ್ಪ ತೂತೀರು ಎನ್ನ ಅಮ್ಮ ಎಂಕಲು ಜೋಕುಲ ಅಪ್ಪಾಗ ಈ ನಾಯಿಲು ಬೆರಿ ಬತ್ತೊಂದು ಬಲಿಪುವ ಅದು ಕೂಡ ಪಿರ ಬರಪ ಅಪ್ಪ ಗೊತ್ತಾಪಣಿ ನಾನು ಎಂಕಲು ಕೇಳು ಎನ್ನ ಪಪ್ಪ ಹತ್ತೀರು ಪಪ್ಪನಂಗಲ್ಲ ಪಪ್ಪನ ಅವು ಪೊರ್ಚಿಮೆ ಅವು ಪಿಲಿ ಅಲ್ಪ ಪೋಂದುಂಡು ಅವು ಬಂಡ ಈಗ ಒಂಜಿ ಸಾದಿ ಉಂಡು ಪೋಪುನ ಈ ಪೆತ್ತಲು ತೊಂದರೆ ಇತ್ತೆ ಕಿದೆಟ್ಟು ಪೂರ ಪೆತ್ತ ಇತ್ತಂಡ ಪೂರ ಪೆತ್ತಲು ಬತ್ತು ದುಂಬದ ಕಾಲೋಡ ಅಂಚಜ್ಜಿ ಈಗ ಒಂಜಿ ಸಾದಿ ಉಂಡು ಪೋಪಿನ ಸಾದಿ ಉಂಡು ಈ ಓಣಿ ಬಂದ್ ಬೆರತ್ತೆ ಪೆತ್ತಲು ಪೋಪಿನ ಓಣಿಗೆ ಜತ್ತೊಂದು ಪೋಪುಂಡು ಅವು ಪೋಂಡ ಓಡ ಗೊತ್ತುಂಡೆ ತೀರ್ಥ ಪಟ್ಲ ಮಟ್ಟ ಪೋಪುನ ಆ ಓಣಿ ತೋಡು ಆ ತೋಡುಡೆ ಪೋಪಿನಿ ಅಂಚಂದು ಎಂಕಲ್ ಕೂತ ಎಲ್ಲಿ ಪುನಃ ಜೋಕುಲು ಪುನಃ ಕಣ್ಣಾರೆ ತೋಂದಿತ್ತಿನ ಅವೇ ಪಾವಾಡ ಇತ್ತೆ ತೋಜ ಒಂದುಂಡು ಮಾಯೋಡು ಎಂಚ ಅಲ್ಪ ಶಬ್ದ ಬರ್ಬಿಡಿ ಮಂಚ ಬಂದನು ಅಂಚಿನ ಪುರ ತೋಜೊಂದುಂಡು ಇತ್ತೆ ನನ್ನ ಒಂದೇ ವರ್ಷ ಜುಮಾದಿಲ್ಲ ಪಾವಾಡ ತೋಜಾರಲ್ಲ ಜುಮಾದಿನ ಪಾವಾಡ ಇಂಚ ಪುರ ತೋಜ ಅವು ಪುರ ಬೇತನೆ ಸುಸ್ತ ಅಂಗಡಿ ಖಂಡಿತ ಅಂಚಿನ ಪುರ ಅವನು ಪನ್ನೀರ ಮಾಯಗಾರೆ ಜುಮಾದಿ ಅವು ಬಗ್ಗ ತೋಜಂಡಲ ಪಾಕದಾಗಲೇ ಗೊತ್ತಾಪುಜ ಎಂಚಿನ ಬುಕ್ಕನೆ ಗೊತ್ತಾಪಿ ಕೊಡಜಿಲೆಪ್ಪುಂಡು ಹಲೋ ಸೊಲ್ಮೆಲು ಗೊತ್ತಾಣ ಜಯಶ್ರಕ್ಕ ಬಲ್ಲೆ ಎನ್ನ ಅಜ್ಜಿಗೆಲ್ಲ ಕುಡುಂಬುರುಡೆ ಅಂದೆ ಕಿನ್ನೆರ್ ದಿಂಚಲ್ಲ ಅಲ್ತ ನೇಮ ಸುದ್ದಿ ಪ್ರತಿ ವರ್ಷ ಎಲ್ಲ ಸುದ್ದಿ ಮಲ್ಲಾತಿನ ಅದು ಅಂತ ಕಲೆ ಕಾರ್ಣಿಕ ದುಂಬ ಇಲ್ಲೇ ಪುನಃ ದಿಂಚಲ್ಲ ಗೊತ್ತುಂಡು ದಿಂಚಂಡಿನ ನೇಮಾನಗ ಅಥವಾ ಪಿಲಿಪುರ ಬರೋಂದಿತ್ತನಿಗೆ ಪಕ್ಕ ಜಾಗೃತಿ ಸ್ವಲ್ಪ ಒಂಚೂರು ಒಂದು ನೇಮ ಪರ ಉಂಟುಂಡೆ ಅದೇ ಒಂಚೂರು ಮಕ್ಳು ಬೇಜಾರು ನಾಡ ಪಿರ ಇತ್ತೆ ಮುಲ್ಪಾಯಿನ ಬಾರಿ ಖುಷಿ ಓಯೊಂದು ಜಾಗದ ಮಣ್ಣದ ಶಕ್ತಿ ಆವಡು ಜನಕುಲ ಭಕ್ತಿ ಒಲ್ಪ ನಿರ್ಮಲ ಆದುಪ್ಪುಂಡ ಅಲ್ಪ ದೈವಲು ಖಂಡಿತ ಕಲೆ ಕಾರ್ಣಿಕೊಂಡು ನೆಗೆತ ದೈವವ ಐಕೊಂದು ಜೀವಂತ ಸಾಕ್ಷಿ ಈ ನಡುಗಿರಿತ ಮಣ್ಣು ಇದು ವರ್ಷ ಒಂದು ಇತ್ತುಂಟಲ್ಲ ಒಂದಿತ್ತು ಜದಲ್ಲಿ ಇಷ್ಟೇ ತನ್ನ ದೈವಲು ಬೇರೆ ಜಾಗ ಒಂದು ಅಲ್ಪನೆ ಕಲೆ ಕಾರ್ಣಿಕೊಂಡು ದೈವ ಅದೇ ಖಂಡಿತ ಹಾ ದೈವಲ್ಲ ಕಾಪು ಹಾಗೆ ಏಪ ಬರ್ಪೇರಿ ಎಲ್ಲಿಯಪ್ಪನ ಕಂಚಿಲ್ದ ಬಜ್ಜಿಪುರ ಒಂದಿತ್ತಲ್ಲ ಅಲ್ಪ ಈಗ್ಲೇಗೆ ಎಲ್ಲಿಯಪ್ಪನ ಕಂಚಿಲ್ದ ಬಜ್ಜಿ ಅಲ್ಪ ಇತ್ತುಂಡ ಪಕ್ಕ ಅಲ್ಪ ದುಂಬು ಬುಲ್ಗುಡೆ ಪಾರವನ್ನ ಅವು ಒಂಜಿ ಅವು ಏನ್ ಇತ್ತಲ್ಲ ಅಲ್ಪ ಬುಲ್ಗುಡೆ ಪಾರವನ್ನ ಅದೃಷ್ಟ ಇತ್ತನೆ ಮನಸ್ಸುಂಡು ಎಲ್ಲಿಯಪ್ಪನ ರೂಪಲ್ಲ ಅವ್ರು ಬಾರಿ ಒಂಜಿ ತೂನಗೊಂಡತಿ ಮೀ ಇರ್ಮನ ಒಂದಿತ್ತಂಡೆ ಸರಿ ಸೊಲ್ಮೆಲು ತೂಕ ಹಕಲ್ಡ ಕೊಡಲಾದ ಕೇಂದ್ರ ಪಳ್ಳಕಲೆ ಅವನು ಕಂಚಿಲ್ದ ಸೇವೆ ಇದು ಎಂಕಲ ಯಾನ್ ಏನ್ చెప్పన ದರಿದೀಪ ದೀಪಲ ಜಾರಂದ ಕಂಚಿಲ್ದಲ್ಲ ಬಕ್ಕ ಪೇರ್ ಪರಿಹಾರ ಜಪ್ಪಲ ಜಾರಂದ ಇದೆ ಜುಮಾದಿಗ್ಲ ಜಾರಂದಾಗ್ಲ ಒಂದೇ ದಿನ ನೇಮನ ನಡುತ್ತಾನಿ ಜಾರಂದಾಯನ ಸುರುತ್ತಾನಿ ಜಮಾದಿ ಬಂಟನ ಸರಳ ಜಮಾದಿಲ ಕಾಂತೇರ್ ಜಮಾದಿ ಮೈಸಂದೆ ಬುಲ್ಗುಡೆ ಪಾರನ್ ಬಂಡೆ ಜುಮಾದಿಗ್ಲ ಒಂದು ಅಲ್ಪಡಾಪುಡು ಜಾರಂದಾಗ್ಲ ಕಣಿಲ ನಡುಗಿರಿ ಎಂಚೆತ್ತನ ಬಂಡ 40 ಮುಟ್ಟು ಮಿತ್ತು ಬೋಡು ಅವೊಂಜಿ ಎಂಕ ಇತ್ತಲೆ ಎನ್ನು ನಾ ಒಂಜಿ ಸೀನ್ ಆ ದೈವ ಪೇರ್ ಬರ್ಪಿನ ಸಂದರ್ಭ ಪೂರ ಆದ ತಿರ್ತು ಬರ್ಪುಂಡು ಆಮೇಲೆ ಇಮೇಲೆ ಪತ್ತೊಂದು ಒಂಜಿ ಆ 40 ಮುಟ್ಟು ಪೇರ್ ಪರ್ದು ಪೋನಗ ಪೋಪಿನ ಸ್ಪೀಡ್ ಉಂಡತೆ ಒಂಜಿ ತೂಪಿನ ಪೊರ್ಲು ಆ ಗೆಜ್ಜೆ ಪಂದೊಂದು ಮಿತ್ತು ಸ್ಟೆಪ್ಪುಡು ಆ ಒಂಜಿ ಇತ್ತೆಲ ಮನಸ್ಸಿಗೆ ಕೇನು ಎಂಕಲಿಗೆ ಆ ಟೈಮದ ಎಂಕಲ್ ಪಕ್ಕ ಎನ್ನದಿತ್ತ ನನ್ನ ಎಂಕಲಿಗೆ ಜಾರಂದಯನ ಅಲ್ಲ ಈ 5 ಸತ್ಯವನ್ನ ಸೇವೆ ಮನ್ಪೇರೆ ಎಂಕಲಿಗೆ ಯೋಗ ಇಜ್ಜದಾದನ ಪನ್ಪಿನ ಕಣ್ಣೀರಡು ಎಂಕಲ್ ಕಡೆ ಕಣ್ಣದ ಕೊಡಿ ದುಃಖ ಇತ್ತು ಖಂಡಿತ ಪ್ರತಿ ಒಂಜಿ ಜನಕಲಿಗೆ ಜೋಕುಲೆಡ್ದು ಪತ್ತಿನ ಹಿರಿಯರ್ ನಕಲಿಗಳ ಇತ್ತೆ ಏರ್ ಮಾತ ಹಿರಿಯರುಲೇರು ಅಕ್ಕಳು ಪನ್ಪೇರು ಎಂಕಲ್ ಒಂದು ಸಾರ್ಥಕ ಆಂಡ್ ಎಂಕಲ್ನ ಪೋತಿನ ನೇಮೋಡು ಪುಡಂಜಿ ಸತ್ತಿಗೆ ಎಂಕಲಿಗೆ ಅವಕಾಶ ಆಂಡ್ ಮುಲ್ಪ ಪನ್ಪಿನ ಹಿರಿಯರ್ ನಕಲ ಬಾಯಿಡ್ ಬರ್ಪಿನ ಒಂಜಿ ಆ ಪಾತೆರ ಎಂಕಲಿಗೆ ಸಾರ್ಥಕ ಆಂಡ್ ಎಂಕಲ್ನ ಬೊಕ್ಕೊಂಜಿ ಅಶ್ವಿನ್ರೆ ಏನ್ ಆಯ್ತಾ ಆ ಕ್ಷೇತ್ರದ ಬಗ್ಗೆ ದುಮ್ಮೆ ಮಲ್ತದೆ ಎಲ್ಲ ಕತೆ ಕಾರ್ಯಕ್ರಮ ಅಲ್ಪ ತುದೆತ್ತ ಕೈತ ಒಂಜಿ ಕತೆಲ ಉಂಟು ಸಿರಿಗುಡ್ಡದ ಅವು ಅವಳು ಎಲ್ವೇರ್ ಸಿಲಿಕುಲ್ ಇತ್ತೇರಂತ ಅನ್ನ
ಅವು ಮಾಡ್ಲದ ಸುದ್ದೆ ಕಡಪುನಾಗ ಕೊಡಮಂದೆನೊಟ್ಟಿಗೆ ಈ ದೈವನೊಟ್ಟಿಗೆ ಕೊಡಮಂದೆ ಬತ್ತಿತ್ತು ಕೊಡಮಂದೆ ಅಲ್ಪ ಕಡಪುನಾಗ ತೇಡದ ಮುಳ್ಳು ಕಂತುಂಡು ಬಂದು ಆಯ್ ಎಂಕ್ 2-3 ಆಂಡ್ರಲ್ಲ ಕುಡುಂಬೂರು ಬೊಡ್ಚಿಂದು ಬಂದು ಅಲ್ಲಿ ಪಿರ ಪೋಯಿ ಅಂತ ಬಂಪಿನ ಎಂಕ್ಲೆಗ್ ಒಂಜಿ ಪ್ರತೀತಿ ಉಂಡು ಐ ಅಲ್ಪ ಸಿರಿಗುಡ್ಡೆ ಅಂತ ಬಂಪಿನ ಆಯ್ತ ಕೈತಲ್ ಮಾಡ್ಲದ ಕೈತಲ್ ಉಂಡು ಅವ್ಲು ತುಂಬಿ ಎಲ್ವೇರ್ ಸಿಲಿಕುಲ್ ನಕುಲ್ ಬರ್ತದೆ ಅಲ್ಪ ಮೀದು ಪೋಂದಿತ್ತೇರು ಆ ಮೀನಾಗ ದಾದನ ದುಂಬುದ ಕಾಲಾಡಿಗೆ ಅಕುಲು ದುಂಬುದ ಕಾಲಾಡಿ ಅಲ್ಪ ದುಮ್ನಾನಿ ಪೋದು ಬಚ್ಚಿರ ಬಜ್ಜೆದಿ ಇದು ಅಲ್ಪ ಪೋದು ಏರು ಬಾಯ್ಕೆನ ಮದಿಮೆನ ಮಾತು ಇತ್ತುಂಡ ಬಂಗಾರ ಪದ್ಯ ಅಕುಲು ಜೀವನಿತ್ತೆ ಏನೋ ಒಂಜಿ ಮುಂಕುತ್ತಿದ ಆ ಸೈಡ್ ಅವೇನು ಬದಲಿಸಾದೀನ ಹತ್ರ ನನ್ನ ಯಾನು ಮನ್ಪುಜಿದ್ ಬಂದು ಅಲ್ಪ ಉನ್ವಾಣನ್ ಆ ಪಾದ ಇತ್ತಲ್ಲ ಅಕುಲು ಎಲ್ವೇರ್ ಸಿಲಿಕುಲ್ ಮೀಪಿನ ಮಲ್ಲ ತುಂಡಾಣ ಬೊಕ್ಕ ನೇಲೆ ಪಾದ ಅಲ್ಪ ಉಂಡು ಅವು ನಮ್ಮ ಎಲಕತ್ತನೆ ಮನ್ನ ತುಯ್ಯವೇನು ಅವು ಅಂಚ ಉಂಡು ಬೊಕ್ಕ ಈ ಎಂಗಲ ವಿಶೇಷವಾದ ಜಾರಂದೇಲ ಪಿಲ್ಚಂಡಿಲ ಬರಿ ಪ್ರಧಾನ ಜಾರಂದೇನ ಅಸ್ತಿತ್ವ ಎಂಗ್ಲೆ ತೋಜಿದ್ ಪಿಲ್ಚಂಡಿನ ಒಂಜಿ ತೋಜಾದ ಕೊರ್ಪಿನ ಪರಿಸ್ಥಿತಿ ಬತ್ತನದಾನ್ ಅಂದ್ ಎಂಕಿತ ಯೋಚನೆವನ್ನ ತೋಜುಂಡು ಎಂಗ್ಲೆ ಪೊಯ್ಸರ್ತಿ ಜಾರಂದೆ ಒಂಜಿ ನುಡಿಕೊರಿ ಎನ್ನ ಮೂಲದ ಜಾಗಡ್ ಒಂದಿಂತ ನೇಮ ಉಂತುದು ಪೋಂಡು ಎಂಕ ಐಕೊಂಜಿ ಪಿಲ್ಚಂಡಿಲ ಕೆಂಡೆ ಪೊಯ್ಸರ್ತಿ ಎಂಕ ಅಲ್ಪ ಉಂತುದಿನೇನೊಂಜಿ ಆವಡೆ ಎಂಕಂದು ಅವು ಇತ್ತ ಅದಾನಿ ಫ್ಯಾಕ್ಟ್ರಿ ತಕೊಂಡು ಉಂಡು ಅಂಚ ಎಂಕುಲು ಪಂಡ ಎಂಚ ಮಲ್ಪುಂಡು ಜಾರಂದೆ ನುಡಿ ನಿಕುಲ್ ಪೋದು ಕೇನ್ಲೆ ಎನ್ನ ಸಂದೇಶ ಎತ್ತಲೆ ಯಾನ್ ಮಾಯ ನಿಕ್ಕುಲು ಮಾಯದ ಸಂದೇಶ ಎತ್ತಲೆ ಮಾಯದ ಸಂದೇಶ ಪೊಗ್ಗು ಎಂದು ದೈವದ ನುಡಿ ಹಾಕೊಂಡು ಅಂಚ ಯಾನ್ ಎಂಕುಲ್ ಪೋದ್ ಪಾತೇರಿಯ ಪಾತೇರಿದ ನಕುಲು ಬಾರಿ ಸಂತೋಷ ಒಪ್ಪಿಯರು ಸುರುಕು ಪೂರ ಒಪ್ಪಿದಾನ ಕೆಲವೊಂದು ವಿಘ್ನ ಸಂತೋಷ ಇಲ್ಲ ಅಲ್ಪ ಸೇರ್ದು ಅವೇನು ಎಂಕುಲ್ ಅಂಚೆ ಅಂಚ ಪಂಡದ ಅವು ಮಾತಾಂಡು ಅಕುಲು ಪೋಡಿಯರು ಪಾಪ ಪಂಡರ ಒಂಚೂರು ಕಂಪನಿ ಅತಿ ಎಲ್ಲ ಮಿತ್ತ ಲೆವೆಲ್ಗೆ ನಿಕ್ಲೆಗ್ ಲೀಗಲ್ ಪಾಡುವ ಅಕುಲು ಎಂಕಲ್ಡ ಬತ್ತ ಪಂಡಿರು ಸರ್ ಇಂಚೆ ಇಂಚ ಎಂಕುಲ ದಾಲ್ ತೊಂದರೆ ಇಜ್ಜಿ ಎಂಕುಲು ಮಾಯದ ನುಡಿ ಮುಟ್ಟಾಯಿನಿ ಎಂಕುಲೆಗೆ ಆಸೆ ಇಜ್ಜಿ ಮಂತುಂಡ ನಿಕ್ಲೆಗೆ ಜವಾಬ್ದಾರಿ ಮಲ್ತ ಎಂಕುಲ ಜವಾಬ್ದಾರಿ ಮಂತ ಅಂಚ ಅದು ಅದನಾಗ ಹಲೋ ನಮಸ್ತೆ ನಮಸ್ತೆ ಪಲ್ಲೆಮ್ಮ ಸರ್ ಎಂಕೊಂಚೂರು ಕವಿತಾ ಪಂಡದು ಸರ್ ಏನ ದಾಲಜ್ಜಿ ಇಂದು ಎಂಗಲ ಎನ್ನ ಮದುವೆ 23 ವರ್ಷ ಅಂಡ್ ಆ ಟೈಮ್ ಉಡು ಅಪ್ಪಗ ಎನ್ನ ಮಾಮಿ ಮಾಮ ಪೂರ ಎಂಗಳ ಸ್ಟೋರಿ ಎನ್ನಡ ಸ್ಟೋರಿ ಪನೊಂದಿತ್ತೇರ ಅಲ್ಪದ ನಮ್ಮ ಇಲ್ಲ ಎದುರುಡೆ ಅಂದು ಒಂದಿತ್ತಡು ಬಂಡಾರ ಪೋದು ಆ ಜಾಗಡನೆ ಮಾ ಒಂದಿತ್ತಡ ಅಪ್ಪಗ ಅಪ್ಪಗ ಆ ಊರ್ದಕುಲು ಬಾಕಿಲ್ ಪಾರ್ದು ಕನ ನೀರ್ ದೆತ್ತೊಂದಿತ್ತೇರ ಅಕಲ ಎದುರುಡೆ ಅಂದು ಪೋನಾಗ ಆತ್ ಬೇಜಾರ ಒಂದಿತ್ತು ನಕ್ಲೆಗ್ ಅವ ಮಾಮಿ ಎಂಕ್ ಒಂದಿತ್ತು ಶೇಂದು ನಾನು ಅವ್ರ ಎಂಕ್ಲೆಗ್ ಭಾಗ್ಯ ಇಜ್ಜದ ನೇನ್ ತೂಪಿನ ಬಂದು ಅವ ಮಾಮಿ ಪನ್ಪಿನಿ ಇತ್ತದ ದುಂಬುದ ಜವನೇರು ಮಂದೇರು ಪಂಡದು ಇತ್ತದ ಜವನೇರಿಗೆ ಆವಂದು ದುಂಬುದಕುಲ್ ಮಸ್ತ್ ಭಂಗ ಮತ್ತು ಮಂತೊಂದಿತ್ತೇರು ಆನೆ ಇತ್ತದ ಜವನೇರ್ಲ ಅತೇ ಭಂಗ ಮತ್ತು ಮಂತೊಂದುಲ್ಲೇರು ದೇ ಪಂಡ ಅಕ್ಲೆ ನಾ ದೈವ ಮನ್ಪವನು ದುಂಬುದಕ್ಲೆಲ್ಲ ಆ ಕುಲೇ ಮನ್ಪದಿನಿ ಇತ್ತೆಲ್ಲ ದೈವನೇ ಮನ್ಪವನ ಅಕಲ್ಡ ಆ ಬೇಲೇನು ಯಾನ್ ಖಂಡಿತ ಕೋಡಿ ಎತ್ತನೆ ಸಾಧ್ಯನೇ ಅಂದ ದೈವಲೇ ಮನ್ಪವನು ಆ ಕೆಲಸ ಬೊಕ್ಕ ಮುರಣಿ ಒಂಜಿ ಎಂಗುಲ್ ಪೂರ ಕಣ್ಣಾರೆ ತೂತಿನ ಆ ದೃಶ್ಯ ತೊಟ್ಟಿಲು ತುಂಕುನ ಲಾಸ್ಟ್ ಮಿತ್ತಿರ್ದು ಪೂ ಬೂರುನ ಆ ಪೂ ಎಂಚ ಇತ್ತನ್ ಪಂಡ ಫ್ರೆಶ್ ಮೂಜಿ ದಿನ ದುಂಬು ಕಟ್ಟಿದಿನ ಪೂ ಮಿತ್ತಡು ಅವು ಬೂರಿ ಬೊಕ್ಕ ಎಂಗುಲ್ ತೂವೊಂದುಲ್ಲ ಪೋದು ಆ ಪೂ ಫ್ರೆಶ್ ಉಂಡು ಬಾಡುದು ಅವಳ ಮಿತ್ತಡ ಪೂವೇ ಆಗನೆ ಬೆತ್ತ ಬೆತ್ತ ಕಾಲ ಇಂದು ಕಟ್ಟದೇರ ಅವಳು ಪಿಂಗಾರ ಮಲ್ಲಿಗೆ ಪೂರ ಉಂಡು ಅಂಡ ಇಟ್ಟು ಕಾಕಡೆ ಜಾಣ ತಿತ್ತ ಆ ಪೂ ಬೂರ್ದುನು ವಿಶೇಷ ಪಾತೆರು ಅಂತ ತೂಕ ಕುಡದಾದ ಮತ್ತ ಸಂಗತಿಲ್ ಬರ್ಪುಂಡು ತೂಕ ಮುಜನ್ ಉಲ್ಲೆ ಅಂಚ ಎಂಕುಲ್ ಪೋದ್ ಪಂಡ ಅಲ್ಪ ತಿರಸ್ಕಾರ ಎಂಕ್ಲೆ ಕೊಂಚ ಬಾರಿ ಬೇಜಾರ ಪಂಡ ಬೇಜಾರ ಪಂಡ ಮನಸ್ತಿ ಒಂಜ ಆತು ಅತ್ತ ಅತನಗ ಬಾಡಿನ ಹಿರೇನು ಪಿರ ಒಯ್ತಾತ ಏನು ಪಂಡದ ಒಯ್ದಲ್ಪ ಅಕ್ಕಲ್ನ ಆಡಳಿತ ಸಮಿತಿದಾಗಲ್ಲ ಬೊಕ್ಕ ದಿನ ಮಲ್ಪುನಾಗಲ್ಲ ಎಂಗ್ಲ ಕೇಳಿದ ಮೀಟಿಂಗ್ 3 ಸರ್ತಿ 3 ಜನ ಸರ್ತಿ ಕೊನೆಯ ಕ್ಷಣ ಅಲ್ಪ ಪಂಡ ನಿಕ್ಲು ಕರೆಕ್ಟ್ ಆದ ಪನೋಡು ಎಂಗ್ಲು ದಿನ ಮಲ್ತಿಬೇಕು ಪಿರ ದಪ್ಪುಂಡ ಬೊಕ್ಕ ನಿಕ್ಲ ಮಿತ್ತು ಜವಾಬ್ದಾರಿ ಅಂಚ ಪಂಡ ಪೂರ ಮಲ್ತಾ ಈ ವಿಷಯ ಅದು ಬತ್ತದ ಬಾರಿ ನೆಟ್ಟಿತ್ತ ಅಪ್ಪಗ ಎಂಕ್ಲೆಗೆ ಪಿಲ್ಚಂಡಿ ಸತ್ತಿ ಲಕ್ಕೆರ ಕಾರಣ ಅವು ಇಂದು ಬಂದ ಕೈದ ಬಗ್ಗೆ ನಮ್ಮ ಪಾತ್ರಕತೆ ನೊಂದು ದುಮ್ಕೊಂಡ್ರಲ್ಲ ಕುಡಂಜಿ ಬಿನ್ನೇರ್ ಬತ್ತು ಸೇರ ಅಣ್ಣ ಈ ಒಂದು ಕಾರ್ಣಿಕದ ಬಗ್ಗೆ ಇರ್ನ ಅದರ ಕೂಡ ಪಂಡ್ರೆ ಅಕೇರಿದ ಪಂಪಿನ ಮಂಡ ಎನ್ನ ಪಂಪಿನ ಮಂಡ ನನಲ ಅಕಲ್ನ ಕಾರ್ಣಿಕನು ತೋಜಾವಡು ಮಾತೆರೆಗಳ ಪ್ರಸಾರ ಮಲ್ಪೋಡು ನಿಕ್ಕುಲ್ಲಾಂಚನೆ ತೋಜಾದ ಕೊಡುದು ಎಡೆ ಮಲ್ತು ಕೊರೋಡು ಎಂಕ್ಲೆ ಮಾಡ್ದು ಸ್ವಲ್ಪ ಅಣ್ಣ ಮರದ ವಿಚಾರದ ಬಗ್ಗೆ ಈರ್ನ ದಾದೆ ಅಭಿಪ್ರಾಯ ಸರ್
ಅದು ಬಂಡ 34 ವರ್ಷದ್ದು ಉಂತನ ಒಂಜಿ ನೇಮೋತ್ಸವ ಇತ್ತೆ 4 ವರ್ಷಗೂ ದುಂಬು ಜೀರ್ಣೋದ್ಧಾರ ಆತು ಅನ್ನಪೂರ್ಣೇಶ್ವರಿ ಅಮ್ಮನವರ ಪ್ರತಿಷ್ಠಾಪನೆ ಅವಳು ನಾಗದೇವರನ ಪ್ರತಿಷ್ಠಾಪನೆ ಅಂಚನೆ ಅವಳು ದೈವಲ್ನ ಪ್ರತಿಷ್ಠಾಪನೆ ಪೂರ ಆದ್ ನೇಮ ಆದ್ ಫಸ್ಟ್ದ ನೇಮ ಎರಡನೇ ದಿನ ಜಾರಂದಾಯ ನೇಮ ತಾನಿಲ ಈ ಜಾರಂದಾಯ ಗಗ್ಗರಚಿಲ ಆನಾಗ ಇಂದು ಲಕ್ಕನಾಗ ಅವಳು ಉಯ್ಯಾಲೆ ತೂಗುಂಡು ಅಂಚೆ ಅವೇ ಪ್ರಕಾರ ಮುರಾಣಿಲ 5 ಬುಕ್ ಐತೆ 4ನೇ ವರ್ಷ ಹೊಟ್ಲ ಮುರಾಣಿ ಪಿಲಿಚಂಡಿ ನೇಮದಾನಿ ಪಿಲಿಚಂಡಿ ದೈವ ಗಗರಚಿಲ ಆಣಗ ಈ ಉಯ್ಯಾಲೆ ಒಚ್ಚ ನೋಡದೆ ಒಂಜಿ ಬಾರಿ ಕಾರಣಿಕದ ವಿಷಯ ಬುಕ್ ಇಂದೆಟ್ ದಾದ ಬಂಡ ಸರ್ ಇತ್ತೆತ ಇಂದೆಟ್ ಇನ್ 34 ವರ್ಷ ಉಂತುನ ಇಂದುಂಡದೆ ಈ ಇಂದು ದೈವದ ಕಾರಣಿಕವನ್ನು ತೋಚ್ಪ ಒಂದುಂಡು ಮಸ್ತ್ ಜನಕ್ಕುಲೆ ದಾದ ಬಂಡ ಕೆಲವು ಜನಕ್ಕುಲಿಗೆ ಇಪ್ಪುಂಡು ದಾದ ಬಂಡ ಇಂದು ಪೊಕ್ಕಡೆನ ದಾನ ಅಂದ್ ಅವಳು ಕಾರ್ಣಿಕ ಉಂಡ ಇಜ್ಜ ಅಂದ್ ಆ ಜಿಜ್ಞಾಸೆಗೆ ಪೂರ ನಂಬಿಕೆ ಬಿಡ್ತೀನಿ ನಮ್ಮಂದಿನ ಕಲೆ ದಾದ ಮಲ್ತನಲ್ಲ ನಂಬಾರ ಆ ಜಿಜ್ಞಾಸೆಗೆ ಪೂರ ಇಂದೊಂಜಿ ದೈವನೇ ತೋಚ್ಪಾಯಿನ ಕಾರಣಿಕ ಅಂತ ಪನೋಲಿ ಖಂಡಿತ ಮಸ್ತ್ ಐತೆ ಅನ್ನ ಕಟ್ಸಲತ್ತು ದುಂಬುಲ ಬೊಲ್ಲಿದನೆ ಕಟ್ಸಲೇನೆ ತಗೋಕೊಂಡು ಎನ್ನ ತಮ್ಮಲ್ಲ ಅಪ್ಪಗ ಬೊಳ್ಳಿದ ಕಟ್ಸಲ ಕೊಡ್ತೀನಿ ಮುಪ್ಪತ್ತು ದೇವಕರ್ಷಿ ಮುಂಬೈ ಆರ್ ಅಪ್ಪಗನೆ ಬಾರಿ ಮಲ್ಲ ದೈವದ ಪಿಲ್ಚಂಡಿನ ಬಾರಿ ಮಲ್ಲ ಎನ್ನ ಪಿಜ್ಜೆರಲ್ತ ಗಡಿಪತ್ತಿನ ಆರಾಧಿತ್ಯರ ಅಪ್ಪಗ ಪೋಪ್ ಶೆಟ್ರ್ ಅಂದ್ ಅಂಚೆ ಎಂಕ್ಲೆಗ ಬಾರಿ ಪಿಲ್ಚಂಡಿ ಮಿತ್ತು ಬಾರಿ ಪ್ರೀತಿ ಎಂಕ್ಲೆ ದುಂಬುಡ್ದಿಂಚ ಅಪ್ಪಗ ಆ ಬೊಳ್ಳಿದ ಕಟ್ಸಲ ಕೊಡ್ತೀನ ಅವು ಮಣ್ಣದಡಿಗೆ ಅಲ್ಪ ಬೂಡ್ದು ಅವು 33 ಅಲ್ಪ ಚೂರು ಮಣ್ಣು ಉಂಡು ಅವಂತ ಕ್ಲೀನ್ ಮಂತ್ ದೀತಿನಮ್ಮ ದೈವಡ ಕೇಂದ್ರ ಕೂಡ ಅವೆಂದಲ ಅಲ್ಲಿ ದೈವ ಪಣ್ಣಡು ಅವೇನ ದುಂಬುದ ಪುರಪ್ಪ ಬಂಜಿ ದೀವಡವು ನಿಕುಲು ಬಂದು ಅವು ದುಂಬುದೇನೋ ಗೊಂತುಗು ಬೋಡವು ಇತ್ತಲ್ಲ ಅವೇ ಕಟ್ಸಲೇನು ಬತ್ತು ದೈವ ಅವೇ ಕಟ್ಸಲ ಮಲ್ದಿಜಾರ ಈಜೆಗೆ ಬೇತ ಕಟ್ಸಲ ಮಂತದ್ದು ಎಂಕುಲು ಅವೇ ಕಟ್ಸಲ ಇತ್ತದ ದೈವದ ಕೈಟ್ ಕೊರ್ಪ ಕೋಡಿಗೆ ಉಂಡು ಎಂಕ್ಲೆ ಈಗ ದಾದಾತನ ಉಲ ಎಂದು ಆಂಡ್ ಎಂಕುಲು ದೈವದ ಒಂಜಿ ಮಿತ್ತು ವಿಶ್ವಾಸ ದೈವನೇ ಅಪ್ಪಣೆ ಕೊರಿಯಬೇಕದ ಅವು ಅವೇನು ಇತ್ತಲ್ಲ ಕೊರ್ಪ ನಮ್ಮ ಅಂಚ ಈ ರೆಕಾರ್ಡ್ ಒಂಜಿ ಕತೆ ಐತೆ ಅರ್ಧೋಡು ಅಂತ ಅಂಚ ಎಂಕ್ಲೆಗ ನೇಮ ಒಂಜಿ ಉಂತುಗಿನ ವಿಷಯ ಅಂಚ ಎಂಕ್ಲೆಗ್ ಒಂಜಿ ಪಿಲ್ಚಂಡಿ ಮುರಣಿ ಬತ್ತಿನ ವಿಷಯ ಇಂಚ ತೋಜಿನ ಮಣ್ಣಾಗ ಆಯ್ ಪತಿಪೂರ್ಣ 14 ಕಲೆಟ್ ಮೂಲು ಮುರಣಿ ಲಕ್ಕದುಂತುದು ನನ್ನ ದಾದ ಕಾರ್ಬಾರ್ ಮನ್ಪೇದ ನಾಯನ ಮಿತ್ತು ಬಿಡ್ದು ಬಿಡ್ತೆ ಎಂಕುಲು ಅಂಚ ಎಂಕ್ಲೆಗ್ ಇದ್ದಲ್ಲ ಆಸೆ ಇಜ್ಜ ಅಲ್ಪದ ವಿಷಯ ಅಂಡ ಒಂಜಿದಿಂತ ನೇಮ ಉಂತುಗಿನ ಒಂಜಿ ಆ ಮಣ್ಣಿಗೆ ಅದನಿ ಫ್ಯಾಕ್ಟ್ ಅಲ್ಪ ಸಮಸ್ಯೆಗಳು ಮಸ್ತ್ ಉಂಡು ಎಂಕಲ್ನ ಅವು ಸುಂದರನೆ ಬಹುಶಃ ಅನ್ಪಿರ ಆ ಇಂಡಸ್ಟ್ರಿಯಲ್ ಏರಿಯಾ ಎಂಚೆತ್ತು ಬಂದು ನೀರು ಬಂದು ಆ ರೋಡ್ ಮಾತ ಸರ್ ಯಾನ್ ಇಂಡಸ್ಟ್ರಿ ಅವಳೊಂದು ಎಂಕಲ್ ಇಂಡಸ್ಟ್ರಿ ಉಂಡು ಬುಕ್ಕ ಯಾನ್ ಬರಲ್ಲ ಕಾರಣದ ಗೊತ್ತು ಸರ್ ಆಕ್ಚುಲಿ ಇಂದು ಈ ಜಾಗ ಉಂಡ ಸರ್ KDB ಎಂಕಲೆ ತಿಕ್ಕೋಡಂಡ KDB ಒಂಜು ರೆಗ್ಯುಲೇಷನ್ ಪಡೆದ ಅಂಡ ನಿಗ್ಲ ಟ್ರಸ್ಟ್ ಮಲ್ಪಡು ಒಂದು ಒಂಜಿ ನಿಮಿಷ ಹಲೋ ಹಲೋ ನಮಸ್ತೆ ಪ್ರವೀಣ್ NMP ಪಲ್ಲಣ್ಣ ಅಶ್ವಿನ್ ಅನ್ನಾಗ ಪುಷ್ಪರಾಜನ ಬಕ್ಕ ಸುಂದರ್ ಅನ್ನಾಗ ನಮಸ್ತೆ ಯಾನೊಂಜಿ ಮುರಣಿ ಎಂಕ್ ನೇಮದ ಪಗ ಎಂಕ್ ಆಯ್ಜಿ ಉಂಡು ಒಂಜಿ 35 ಇಯರ್ ಆಯ್ಜಿ ಯಾನ್ ಮುಂಬೈ ಹೋದಿತ್ತೆ ಎಂಕಲೊಂಜಿ ಎಲ್ಲಿ ಪುನಗ ಎಂಕಲ್ನ ಪೊಪ್ಪನಕಲ್ ಪಂಚಿನ ಒಂಜಿ ಪಂಡ ಕಣ್ಣಾರು ತೂತ ಎಂಕುಲು ಪಿಲಿನು ಆ ಪಿಲ್ಚಂದಿರ ಕಲೆ ಎಂಚಿನ ಬಂದು 33 ವರ್ಷಡು ಪೊಪ್ಪನಕಲು ಎಂಚಿನ ಮತ್ತೆ ಪಂಚರ ಬಿತ್ತೆ ಕಂಡೆ ಎತ್ತೆಲ್ಲ ತೋಜ ಒಂದುಂಡು ಕಾರಣಿಕ ಒಂದು ದೈವಲ್ ಅಪ್ಪಗ ಆ ನೇಮ ಉಂಟುನಾಗ ಪಪ್ಪ ನಕಲು ಪಣಂತೀರು ಒಂದು ವಕೀಲರೇ ಕೊರ್ರೆ ಕಾಸು ಕಲೆಕ್ಟ್ ಮಾಡ್ಕೊಂಡು ಎಂಗ್ಲೇ ಪಣಂತೀರು ವಕೀಲೆ ಕಾಸು ಕೊರ್ರೆ ಅಪ್ಪಗ ಅಂಚಿನ ಪರಿಸ್ಥಿತಿ ಒಂಜಿ ನೇಮ ಉಂಟು ಇರ್ತಿಲ್ಲಿ ಇತ್ತ ಎಂಗ್ಲಿ ಬಾರಿ ಖುಷಿ ಅವನುಂಡು 33 ವರ್ಷ ಎಂಕಲೊಂಜಿ ಊರದ ಒಂಜಿ ಕಾರ್ಮಿಕ ಒಂದು ಪಿಲ್ಚಂಡಿ ತೊಚ್ಚಿಪಾರತ ಆ ದೈವದ ನುಡಿಗಟ್ಟಡೆ ಬರ್ಬಿಡು ಜಪ್ಪೆಳ್ಳಿತ್ತಿನ ಕಲಿಂದ ದಿಂಜೆಲ್ಡು ಉಂತಾವೆ ಅಂದು ಬಹುಶಃ ತಂಚೆ ಮಲ್ತದನವೇನು ಖಾಲಿ ನುಡಿಗಟ್ಟಿಗೆ ಮಾತ್ರ ಆಗ್ತಾವ ಇನ್ನು ಮುಂತಾದನು ಊರು ಸೇರಾದು ಪಲ್ಲೆಣ್ಣ ಪಲ್ಲೆ ಅಂತ ಬಾರಿ ಖುಷಿ ಸೊಲ್ಮೇಲೆ ಪಲ್ಲೆ ಸರ್ ಅಂಚ ಅವು ಇಂದು ಟ್ರಸ್ಟ್ ಮಲ್ಪಡೋದು ಪಂಡೇರು ಟ್ರಸ್ಟ್ ಮಲ್ಪಣಗದ ಮಂಡೇರು ಇಂಡಸ್ಟ್ರಿದಾಗ್ಲೇನು ಊರದಾಗ್ಲೇನು ಬೊಕ್ಕ ಪೊಳ್ಳೆರ ಚಾವಡಿದಾಗ್ಲೇನು ಸೇರ್ಸೋದು ಮಲ್ಪಡು ಮಂಡೇರು ಇಜ್ಜಂಡ ಎಂಕಲಿಗೆ ಜಾಗನು ಒಂಜಿ ಮನೆತನಗೂ ಕೊರ್ರ ಆಪುಚಿ ಐನ ಇದಕ್ಕೆ ಟ್ರಸ್ಟ್ ಮುಖಾಂತರ ಮಾತ್ರ ಎಂಕಲ್ ಹ್ಯಾಂಡ್ ಓವರ್ ಮಲ್ಪಲಿಂದ ಪಂದ್ KDB ಅಂಡ್ ಆ ಪ್ರಕಾರವಾದ ಐನ ಟ್ರಸ್ಟ್ ಮಲ್ತದ ಟ್ರಸ್ಟ್ ಮುಖಾಂತರವಾದ ಎಂಕಲ್ ಹ್ಯಾಂಡ್ ಓವರ್ ಅಂಡ್ ಆ ಟ್ರಸ್ಟೆಡ್ ಇಂಡಸ್ಟ್ರಿ ಸೈಡ್ ಇಡ್ತು ಯಾನ ಬೈದೆ ಎನ್ನ ಆಗ್ಲಿತ್ತೇರಿ ಯಾನ ಐಕು ಗೊತ್ತುಂಡು ಎಂಕ್ ದುಂಬುಡ್ತೆ ದೈವದ ವರ್ಕ್ ದೈವದ ದೇವರನ್ನ ಸೇವೆ ಮಲ್ಕೊಂಡು ಒಂಜಿ ಇಷ್ಟ ಆ ಪ್ರಕಾರವಾದ ಯಾನ ಒಂಜಿ ಮಾಹಿತಿ ತಿರು ಒಂಜಿ ಬಂಡಿನ ಬಹುಶಃ ನಿಕುಲೆ ಸೇರ್ತು ಕೊಡ್ತಾರಂದ ಇಂಡಸ್ಟ್ರಿದಾಗಲೇ ಸೇರ್ದು ಎಂಕಲ್ ಕೊಡ್ತೆ ಎಂಕಲ್ ಬಂಡ ಯಾನ್ ಫಸ್ಟ್ 2020 ಎಂಕಲ್ ಅವಳು ಇಂಡಸ್ಟ್ರಿಯಲ್ ಏರಿಯಾ ವಿಶ್ವನಾಥ ದೇವಸ್ಥಾನ ಉಂಡು
ಬದವಿದ ವಿಶ್ವನಾಥ ದೇವಸ್ಥಾನ ಅಂತ ಅವಳು ಎಂಕಲ್ಲ ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಯಾನ್ಲ ಇತ್ತೆ ಅವಳು ಒಂದು ಸಂಚಾಲಕ ಅದು ಬೆಲೆ ಮಲ್ತಿತ್ತೆ ಅಪ್ಪಾಗ ಎಂಕಲ್ನ ಒಂಜಿ ಗ್ರೂಪ್ ಇತ್ತಂಡು ಎಂಕಲ್ ಒಂಜಿ 5-7 ಜನದ ಗ್ರೂಪ್ ಇತ್ತಂಡು ಒಂಜಿ ಸಾದಾ ಇಂದು ರಾಮಚಂದ್ರರು ಪುಷ್ಪರಾಜರು ಆನಂದ್ ಅಂಚೆ ಎಂಕಲ್ ಒಂಜಿ 5 ಜನದ ಗ್ರೂಪ್ ಯಾನ್ ಒಟ್ಟು ಮಲ್ತೊಂದು ಎಂಕಲ್ ಒಂಜಿ ಕೊರ್ಕ ಅಂದ್ ಎಂಕಲೆಗಳ ಒಂಜಿ ನಿರ್ಧಾರ ಮಲ್ತು ಮನಸ್ಸು ಬರ್ತೇನೆ ಐನ ಪ್ರಕಾರವಾದ ಎಂಕಲ್ ಒಂಜಿ ಇಂಡಸ್ಟ್ರಿಯಲ್ ಏರಿಯಾದ ಲೆಕ್ಕೊಡೆ ಎಂಕಲ್ ಒಂಜಿ ಮಲ್ತು ಅವಳು ಅವತ್ತಂದೆ ದಿವಾಕರ್ ಶೆಟ್ರು ಆರು ಪಿಲ್ಚರ್ನಿನ 5 ವರ್ಷ ಸತ್ತೆಲ್ಲ ಪರಮ ಭಕ್ತಿ ಮೊನ್ನೆ ಕರ್ಸಲೆ ಆನೆ ಅಂತ ಕೊಡ್ತಾರೆ ಈ ಸತಿ ಪಿಲ್ಚರ್ನಿನ ಬಂಡಿ ಆನ್ ಕೊರ್ಪೆ ಅಂದ್ ಅಂಚನೆ ರಘುನಾಥ ಸ್ವಾಮೀಜಿರು ಬತ್ತಿನ ಆನಿ ಜಾರಂದಯನ ನೇಮತು ದಾರೆಗೊಂದು ಆಡು ಆನಿ ಅರ್ನ ಒಂಜಿ ಸೇವೆ ಕೊರಿಯರ್ ಅವಳ ಒಂಜಿ ವಿಶೇಷ ತುಲೆ ಮಾತಾಡ್ಲ ಭಕ್ತಾದಿರ್ನಕುಲೇ ಅವೇನೆ ಅವಳೆ ಪ್ರಶ್ನೆ ಚಿಂತನೆ ಚೋಜಿದನು ಮೂಲು ಬಂಡಿದ ಯೋಗ ಉಂಡು ಬಂಡಿ ಹಾಪುಂಡು ಬಂಡಿರ ಅಪ್ಪ ಎಂಕುಲು ಒಂಜಿ ಎನ್ಯ ದಯ ಪಂಡ ಪ್ರಶ್ನೆ ಚಿಂತಗೆಲ್ಲ ಸಾಧ್ಯ ಇತ್ತಿಂದು ಈತು ಮಂದಿರನೆ ದೈವೋಲೆಡನೇ ನೆಟ್ಟು ನನ್ನ ಬಂಡಿಗೆ ಒಂಜಿ 2 ವರ್ಷ ಬಂಡಿ ಹಾಪಿನ ಮಣ್ಣಾಗ ಒಂಜಿ ಮಲ್ಲ ಅಂದು ಅತಿ ಅಂಡ ದೈವೋಲು ಅವೇನು ಮನ್ಪ ಒಂದು ಪೋಯ ಅವತ್ತಂದು ಎಂಕಲ್ ಕೂಡ ಒಂಜಿ ವಿಶೇಷ ಪಂಡ ದುಮ್ಮದ ಕಾಲೋಡು ಎಂಕುಲು ಜೋಕುಲು ಪುಣಕ ಹಿರಿಯರ್ನಕಲ ಕಾಲೋಡ್ಲ ಕುಡುಂಬರಿಗೂ ಪಿಲಿ ಜಪ್ಪರೆಜ್ಜಿ ವೇಷ ಮಾರನೇ ಮಿದ ಪಿಲಿವೇಷ ಕುಡುಂಬರು ಜಪ್ಪರೆಜ್ಜಿ ಅವು ದುಂಬುರ್ದು ಇಂಚಿ ದಾದನ ಒಂಜಿ ಅನಾಹುತ ಆತಿ ಬೊಕ್ಕ ಅವು ದೈವನೇ ನುಡಿಗೊಡ್ತನು ಊರುಗು ಪಿಲಿ ಅವು ಬರ್ರೇನೆ ಇಜ್ಜಿ ಎಂಕಲ್ಲ ಊರು ಅಂಚಿನ ಒಂಜಿಲ ಒಂಜಿ ಉಂಡು ಅದು ಕೆಲವು ಕಡೆ ಉಂಡು ಇತ್ತೆ ಒಂಜಿ ಇದು ಪಿಲಿ ಪಾಡ್ನಲ್ಲ ಕಪ್ಪು ಪಿಲಿ ಪಾಡ್ರೆ ಒಂಜಿ ಒಂಜಿ ಕ್ಷೇತ್ರ ಒಬ್ಬರ್ಚಿನ ಅಂಚಿನ ಎಂಕಲ್ಲ ಕಲ್ಪ ತುಲೆ ಇಲ್ಲಿ ಪುರ ಕಮ್ಮಿ ಬಾರಿ ಕೃಷಿಗೆ ಆಧಾರಿತವಾದೇ ಇತ್ತಿನಕಲು ಮಾತಿರಲ್ಲ ಕೃಷಿ ಭೂಮಿನ ನಂಬುದೇ ಜೀವನದ ತೊಂದು ಆಂಡಲ ಆ ಟೈಮ್ ಎಂಕಲು ತೂತ ಅವಳು ಮರಿ ಸುತ್ತ ತುದೆ ಆಯ್ತ ಮದ್ದೊಡು ನಡುಗಿರಿ ಕಣಿಲ ನಡುಗಿರಿ ಸುತ್ತ ಒಂತೆ ಇಲ್ಲ ಕಣಿಲದ ಪೂಜೆ ಮನ್ಪುಣಕಲ್ಲ ಒಂತೆಜ ಅಂತ ಇಲ್ಲುಂಡು ಆಂಡ ಅವಳು ಅಡೆ ಪೋಪಿನ ಸಾದಿ ಅಂತ ಬಂಡ ನಡುಡು ಕಟ್ಟ ಕಟ್ಟುಂಡು ಜವನೇರು ಪೂ ಅಪಕರಂಚನೆ ಇತ್ತದ ಎಂಚ ಜವನೇರು ಬೇಲೆ ಬಂದರೆ ಆ ಟೈಮ್ ಉಳ್ಳ ಕಟ್ಟ ಕಟ್ಟದೆ ಆ ಕಟ್ಟೋಡು ಪೋಪಿನ ಅವಳು ಎರ್ತ ಜಪ್ಪೆಲ್ಲ ಅನಗ ಆ ಕಟ್ಟಗೆ ನೀರು ಬೋರಡು ಚಪ್ಪಲ್ನು ಮಾತ ದೆತ್ತದು ಕೈಟ್ ಬತ್ತದು ಮುಂಡು ಮಾತ ಕಟ್ಟದು ಪೋಡು ಅಂಚು ಕಡ ಪೋಡು ಅವು ಬೊಕ್ಕ ಕೂಡ ವರ್ಷ ಕಟ್ಟ ಕಟ್ಟದೇನೆ ಮಾಪನು ಖಂಡಿತ ಆ ಟೈಮ್